ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗಳ ಯಾನೇನು ಸ್ಕಿನ್ ಕೇರ್ದ ಬಗ್ಗೆ ವಿಡಿಯೋ ಮಂತೊಂದುಲ್ಲೆ ಇಂದು ಬತ್ತದ ಈ ಒಂದು ಸ್ಕಿನ್ ಕೇರ್ ಯಾನ ರೆಗ್ಯುಲರ್ ಅದು ಒಂಜಿ ವಾರ ಯಾನ ಈ ಒಂದು ಪ್ಯಾಕನ್ನು ಪಾಡೋನ್ಬೆ ಐನ ನಿಗ್ಲೆಡಲೆ ಯಾನ ಶೇರ್ ಮನ್ಪಗಂದು ಈ ವಿಡಿಯೋನ ಯಾನ ಮಂತೊಂದುಲ್ಲೆನೆ ಎನ್ನ ಸ್ಕಿನ್ ತುಲಿ ಮೂಲ ಜಿಂಜನೆ ಡಲ್ ಆದುಂಡು ನೆಕ್ ಯಾನ್ ದಾಯ್ತು ಮನ್ಪೆಂದು ನಿಗ್ಲೆಡೆ ಯಾನ ಶೇರ್ ಮನ್ಪೆ ಯಾನ್ ಫಸ್ಟ್ಗೆ ಮೂಲ ಒಂಜಿ ಟೊಮೆಟೊ ದೈತಂದೆ ಪರಂದಾಯಿನಂಚಿನ ಒಂಜಿ ಟೊಮೆಟೊ ದೈತಂದು ಒಂಜಿ 1/4 ಚಮಚದ ಸಕ್ಕರೆ ದೈತಂದೆ ಟೊಮೆಟೊನ ಯಾನಿತ್ತೆ ಕಟ್ ಮಂತೊಂದುಲ್ಲೆ ಒಂಜಿ ಟೊಮೆಟೊದ 1/4 ಭಾಗ ದೈತಂದು ನಮ್ಮ ಸಕ್ಕರೆ ದೈತಂದೈತಿ ಐನ್ ಈ ಟೊಮೆಟೊಡು ಪೊರ್ಲೋಡೆ ಈ ಥರ ಟೊಮೆಟೊದ ಮೆತ್ತಿಗೆ ಪಾಡ ನೋಡು ತೊಲೆ ಈ ಥರ ಪಾಡೊಂದು ಹಾಯ್ನ ಹಿಡ್ದಬೇಕಾ ನಮ್ಮ ನೆಟ್ಟೊಂಜಿ ಮಸಾಜ್ ಮಂತ ನೋಡು ಮಾರ್ನಿಂಗ್ ಸೋಕುಡೆ ಟೊಮೆಟೊದ ರಸಲ ಈ ಒಂಜಿ ಸಕ್ಕರೆ ಎಲ್ಲ ರಡ್ಲ ಪಾಡೊಂದು ಸಾಫ್ಟ್ ಆದ ನಮ್ಮ ಈ ಥರ ಮಂತ ನೋಡು ಗಟ್ಟಿಯಾದ ಮನ್ಪೇರು ಪೊಡ್ಚಿ ದಾಂಡ್ ನಮ್ಮ ಸ್ಕಿನ್ ಸಾಫ್ಟ್ ಆದಿಪ್ಪುಂಡತೆ ಮಾರ್ನಿದ ಆಯ್ತದು ಸಾಫ್ಟ್ ಆದ ಈ ಥರ ಮಾರ್ನಿದ ಮಾತ ಭಾಗಗಳು ಪೊರ್ಲುಡೆ ಇನ್ನು ನಮ್ಮ ಪಾಡ ನೋಡು ಒಂಜಿ ಚೂರು ನಾನು ಕೈಟ್ಲ ಈ ಥರ ಮಂತೊನ್ಲೆ ಅಪ್ಪಾಗ ಐನ ಪೊರ್ಲು ರಸ ಬುಡೊಂಡು ಟೊಮೆಟೊದ ಪಾಡೊಂದು ಪೊರ್ಲುಡೆ ಮೋನೆಗೆ ಒಂಜಿ 5 ನಿಮಿಷ ನಮ್ಮ ಈ ಥರ ಮಸಾಜ್ ಮಂತ ನೋಡು ಈ ದೊಂಬು ಪೂರ ನಮ್ಮ ಪೋದಿಪ್ಪನಾಗ ನಮ್ಮ ಮೋನೆ ಪೂರ ಜಿಂಜನೆ ಒಂಥರ ಡಲ್ ಆದಿಪ್ಪುಂಡತೆ ಆ ಟೈಮ್ ಒಂದು ಮಂತೊಂಡೆ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ನಮ್ಮ ದೊಂಬುಗು ಪೋದು ಬರ್ಪತಿ ಆ ಟೈಮ್ ನಮ್ಮ ಈ ಒಂಜಿ ಪ್ಯಾಕ್ನ ಪಾಡೋ ನೋಡು ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ಡಲ್ ಆಯ್ನ ಮೋನೆ ಕೂಡ ಆತ ಒಂಜಿ ಸೋಕು ತೋಜುಂಡು ನೆಕ್ಕಗ್ಲ ಪಾಡೊಂದುಳ್ಳೆ ನೆಕ್ಕಗ್ಲ ಪಾಡ್ದು ಪೊರ್ಲೋಡೆ ಪಾಡ್ದು ಒಂಜಿ 5 ನಿಮಿಷ ನಮ್ಮ ನೆನ್ನ ಅಂಚನೆ ಬಿಡೋಡು ಮೋನೆಡ್ ಇತ್ತೆ ಏನ ನಿನ್ನ ಪೊರ್ಲು ಪಾಡೊಂದು ಆಯ್ನ ಹಿಡ್ದಬೇಕಾ ಕೈಟ್ಟು ಒಂದ್ಸತಿ ಈ ಥರ ಮಸಾಜ್ ಕೊರೊಂದುಳ್ಳೆ ಮೋನೆಗೆ ಸೋಕುಡೆ ತುಲೆ ಈ ಥರ ಪೊರ್ಲೋಡೆ ನಮ್ಮ ಮಸಾಜ್ ಮಂತದ್ದು ಒಂಜಿ 5 ನಿಮಿಷ ಅಂಚೆನೆ ಬುಡಕ ಈ ಒಂಜಿ ಟೊಮೆಟೊದ ರಸ ಉಂಡತೆ ಹೈಟ್ ಪೊರ್ಲು ಒಂದು ಮೋನೆಗೆ ಒಂಚೂರು ಉಣುಗಾಡೊಂದು ಮೋನೆಡೆ ಹೈಡ್ದು ಬುಕ್ಕ ನಮ್ಮ ನೆನ್ನ ದೆಕ್ಕಗೆ ಹೊಂಡ ಒಂಜಿ 5 ನಿಮಿಷ ನಿಗ್ಲು ಬುಡ್ಡ ಹೇತಾರು ಜಾಸ್ತಿ ಪೊರ್ತು ಬುಡೊಂದಿಚ್ಚಿ ಇತ್ತೆ ನೆನ್ನೆ ಪೊರ್ಲು ದೆಕ್ಕುದು ಬರ್ಕ ನಮ್ಮ ತುಲೆ ಪೊರ್ಲು ಉಣುಗುದು ನೀತಾಂಡ ಹೇತಾರು ನಿಗ್ಲು ಮೋನೆ ದಿಕ್ಕನಗಲತೆ ಬೆಚ್ಚ ನೀರು ಯೂಸ್ ಮಾಡ್ಬಿಡ್ಚಿ ಚೌಳಿ ನೀರುಡೆ ನಿಗ್ಲು ಮೋನೆನ ದೆಕ್ಕೊಂದು ಬರಡು ಬಜ್ಜಿ ನೀರು ಮಾತ್ರ ಪಾಡ್ದು ಮೋನೆನ ದೆಕ್ಕದು ಬರಡು ಮೋನೆ ನಮ್ಮ ಕ್ಲಿಯರ್ ಅವನುಂಟೆ ತುಲಿ ಬಜ್ಜಿಯನ್ನು ಮೋನೆನ ದೆಕ್ಕೊಂದು ಬರ್ತದೆ ಇತ್ತೆನ್ನ ಸ್ಕಿನ್ ತುಲಿ ಎಂಚು ತೋಜೊಂದು ಈ ಥರ ತೋಜೊಂದು ತುಲಿ ಇತ್ತೆ ಏನು ಒಂಜಿ ಪ್ಯಾಕ್ಲ ರೆಡಿ ಮನ್ಪೆ ಈ ಪ್ಯಾಕ್ಗೆ ಏನು ಒಂಜಿ 1/4 ಚಮಚದಾತು ಮುಲ್ತಾನಿ ಮಿಟ್ಟಿ ಉಂಡತೆ ಐನು ಪಾಡೊಂದುಳ್ಳೆ ಐನೊಟ್ಟಿಗೆ ಒಂಜಿ ಚೂರು ಮಂಜಲ್ದ ಪೊಡಿ ಪಾಡೋನ್ಗ ಸ್ಕಿನ್ ಮೋನೆಗೆ ಪಾಡೊಂಚಿನ ಮಂಜಲ್ ತಿಕ್ಕೊಂಡೈತಿ ಐನು ನಮ್ಮ ದಿತ್ತು ನೋಡು ದಿತ್ತೊಂದು ಐನು ಹಿಡ್ಬೇಕು ಮುಳ್ಳು ಟೊಮೆಟೊದ ರಸ ಉಂಡು ಐನ್ಲ ಪಾಡೋನ್ಗ ಒಂದು ಕಳಪೆರೆ ಏತ್ಬಿಡು ಆತು ನಮ್ಮ ಟೊಮೆಟೊದ ರಸನ ಪಾಡಂದು ಈ ಟೊಮೆಟೊದ ರಸಟೆ ನಮ್ಮ ನೆನ್ನ ಕಳ್ತೋ ನೋಡು ಈ ಥರ ಪೊರ್ಲುಡೆ ನೆನೆ ಮಿಕ್ಸ್ ಮಂತ ನೋಡು ಈ ಒಂಜಿ ಸ್ಕಿನ್ ಕೇರ್ನೆಗೆಲ್ಲ ಕೂಡ ಟ್ರೈ ಮನ್ಪಲೆ ತುಲೆಯನ್ನು ಪೊರ್ಲುಡೆ ನೆನೆ ಮಿಕ್ಸ್ ಮಂತ ಒಂದುಳ್ಳೆ ದಿಂಜೆ ಸೋಕಾಪುಂಡು ಸ್ಕಿನ್ ಒಂದ್ಸತಿ ನಿಗ್ಲು ಮಂತಾರಂಡ ಅಪ್ಪಾಗ ನಿಗ್ಲಿಗೆ ಗೊತ್ತಾಪುಂಡು ಸ್ಕಿನ್ ಎಂಚೆ ಇಪ್ಪುಂಡು ಸ್ಕಿನ್ ಬಿದ್ದು ಸಾಫ್ಟ್ ಆದಿಪ್ಪುಂಡು ನಮ್ಮ ಎಂಚೆನ ಪೊರ್ಲು ಫೇಸ್ ಪ್ಯಾಕ್ ಪಾಡೋದು ಬರ್ತದೆ ಆಯ್ನ ಹಿಡ್ಬೇಕು ಸ್ಕಿನ್ ಲತ ಏತು ಸಾಫ್ಟ್ ಆದಿಪ್ಪುಂಡು ಗೊತ್ತೆ ಆತ ಸಾಫ್ಟ್ ಆದಿಪ್ಪುಂಡು ಇತ್ತೆ ಏನು ತುಲೆನೇನು ಈ ಪುರ್ಲು ಮಿಕ್ಸ್ ಆತನ್ರಿ ಮಿಕ್ಸ್ ಆಯ್ನ ಹಿಡ್ದಬೇಕಾ ಈ ಒಂಜಿ ಪ್ಯಾಕನ್ನು ಮೋನೆಗೆ ಇಡಿಯೇ ಪಾಡೊಂದುಳ್ಳೆ ಪುರ್ಲು ಈ ಥರ ಪಾಡೋ ನೋಡು ಯಾರು ಮೂಳು ಜಾಸ್ತಿ ಮಂತೊಂದುಜಿ ಕಡಿಮೆನೇ ಮಂತೊಂದನೆ ವೇಸ್ಟ್ ಅವೆರ ಬೆಲ್ಲಿ ಐತೆ ಐಕೋಸ್ಕರ ಎಂಕಿ ಎತ್ಬಿಡು ಹಾತು ಮಾತ್ರ ಏನು ಮೂಲು ಪಾಡೊಂದನೆ ಪಾಡೊಂದು ಕಣ್ಣದ ಸುತ್ತ ಪಾಡೋನೆರ ಪೋಡ್ಚಿ ಅಲ್ಲಿ ಒಂತೆ ಬುಡದ್ದು ಬುಕ ಬಾಕಿತ್ನ ಕಡೆ ಮಾತ್ರ ಪೊರ್ಲೋಡೆ ನೀಟಾದ ಈ ಥರ ಪಾಡೋ ನೋಡು ತುಲಿ ಮೋನೆಡು ಬಂಗು ಇಪ್ಪನಗ್ಲೆಗ್ಲ ತಿಂದು ಇಟ್ಟೆ ಮುಲ್ತಾನಿ ಮಿಟ್ಟಿ ಎನ್ನ ಮೋರಡೆ ಪನೈತು ಬಂಗುಂಡು ಹಿಡ್ದದು ಯಾನ ಈ ಒಂಜಿ ಮುಲ್ತಾನಿ ಮಿಟ್ಟಿನ ಅಪ್ಪಗಪ್ಪಗ ಯೂಸ್ ಮಂತೊಂದಿಪ್ಪೆ ಇತ್ತೆಂದು ಪೂರ್ತಿ ಅದು ಉಣುಗುದನು ತುಲಿ ಒಂಜಿ 10 ನಿಮಿಷ ಬುಡ್ದಿತ್ತೆ ಏನ ನಿನ್ನೆ ಮೋನೆಡೆ ಬುಡ್ದು ಹೈನ್ ಹಿಡ್ದು ಬುಕ್ಕ ನಿನ್ನೆಯನ ಪೊರ್ಲು ದೆಕ್ಕೊಂದು ಬರ್ತದೆ ಮುಲ್ತಾನಿ ಮಿಟ್ಟಿ ಪಾಡ್ದ ಹೈನ್ ಹಿಡ್ದು ಬುಕ್ಕಲ್ಲ ಉಣುಗುದು ಐನ್ ದೆಕ್ಕನಗಲ ಹಾತೆ ನಿಗ್ಲು ಚೌಳ್ಳೀರ್ಡೆ ಮೋನೆನ ದೆಕ್ಕೊನೋಡು ನೆಕ್ ಸೋಪು ಗಿಪ್ಪು ದಾಲ ನಿಗ್ಲು ಪಾಡೋ ನೋಡ್ಚಿ ಪಾಡೋನಂದೆ ಬಜ್ಜಿ ನೀರುಡು ನಿಗ್ಲೇನ ದೆಕ್ಕೊಂದು ಬರಡು ತುಲಿತ್ತೇನೆ ಸ್ಕಿನ್ ಎಂಚಿ ತೋಜುಂಡು ನಿಗ್ಲಿಗೆ ಗೊತ್ತಾಪುಣತೆ ಫಸ್ಟ್ ಏನು ಸ್ಕಿನ್ ಎಂಚೆ ಎತ್ತಿನ ಇತ್ತಿ ಎಂಚೆ ಉಂಡು ಒಂದು ಇತ್ತಿ ಎಂದ ಆಯ್ತು ಮನ್ಪಂದ ಪೂರ ಫೇಸ್ ಪ್ಯಾಕ್ ಪೂರ ಪಾಡ್ದು ಅದು ದಿಕ್ಕದು ಫುಲ್ ಇತ್ತೆ ಫಿನಿಶಿಂಗ್ ಆತನು ಫಿನಿಶಿಂಗ್ ಆಯ್ನ ಹಿಡ್ದು ಬುಕ್ಕ ಯಾನು ರಾತ್ರಿ ಏನೊಂದು ಮಂತೊಂದುಳ್ಳೆನೆ ರಾತ್ರಿ ಒಂದು ಮಂತೊಂದು ಆಯ್ನ ಹಿಡ್ದು ಬುಕ್ಕ ಮೋನಿಗೆ ಏನು ಅಲೋವೆರಾ ಜೆಲ್ ಪಾಡೋನ್ಬೆ ಅಲೋವೆರಾ ಜೆಲ್ ಪಾಡ್ನಾಗ ನಿಗ್ಲು
ಜಿಂಜರ್ನಿ ದಪ್ಪೊಡೆ ಪಾಡ ನೋಡ್ಚಿ ತೆಲುಪುಡೆ ಲೈಟ್ ಅದು ನಿಗ್ಲಿ ಈ ಥರ ಪಾಡ ನೋಡು ಪಾಡೊಂದು ಹಿಡ್ಕ ಅಂಚನೆ ನಿಗ್ಲಿ ಪುರ್ಲು ರಾತ್ರಿ ಇಡೀ ನಮ್ಮ ಅಂಚನೆ ಮೋನಿಂಡು ಬಿಡೋಡು ಅಲೋವೆರಾ ಜೆಲ್ನ ಬುಕ್ಕ ನಮ್ಮ ಬುಲ್ಪುಗ ಲಕ್ಕದ ಮೋನೆ ದಿಕ್ಕಬೋದೆ ಐದು ದುಕ್ಕ ನಿಗ್ಲಿಗೆ ತೋರಿಸ್ಬೋವೇನೆ ಬುಲ್ಪುಗು ಮೋನೆ ಪೂರ ದಿಕ್ಕದ ನಡಕ ತುಳಿ ಈ ಥರ ಇಪ್ಪುಂಡು ಯಾನ್ಮೂಲು ಜಾಸ್ತಿ ಮೇಕಪ್ ತಲ ಮಂತೊಂದಿಜ್ಜಿ ಲೈಟ್ ಅದು ಯಾನ್ಮೂಲು ಮೋನೆ ದಿಕ್ಕದ ನಡಕ ಒಂಜಿ ಸನ್ಸ್ಕ್ರೀನ್ ಪಾಡೊಂದು ಕ್ರೀಮ್ ಪಾಡೊಂದು ಹಾತ್ ಬಿಟ್ಟು ಗೆದಾಲ ಮಂತೊಂದಿಜ್ಜಿ ಅನ್ನ ಲೈಟ್ ಅದು ನಿಗ್ಲು ಮೇಕಪ್ ಮಂತೊಂಡ್ಲ ಬ್ರೈಟ್ ಅದು ತೋಜ್ಪಾರು ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅನ್ನೋದು ಪಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತೊಂತುಲೆ ಇಂದುಲಕನೆ ಹೊಸ ವಿಡಿಯೋದೊಟ್ಟಿಗೆ ನನಂಜಿ ವಿಡಿಯೋದೊಟ್ಟಿಗೆ ಬರ್ಪೆ ಆತೆಟ್ಟಿಗೆ ಮಾಂತಿರಿಗ್ಲ ಬಾಯ್.